ನಮ್ಮ ಪೇಟೆಗೆ ಮರ್ತು ಬೋದಿಪ್ಪಾಗ ಅದಲ್ಲ ಎನ್ನ ಮಾಮು ತತ್ತನಾಯಿ ಯಾಕೆ ಹೊಡಿ ಪೆಟ್ರೋಲ್ ಆಗ್ತದೆ ಏ ಬೇ ದಿನೇಶ್ ನಾಯ್ಕ್ ಗಾಂಧಾರಿ ಮಜ್ಜರು ಗಾಂಧಾರಿ ಮಜ್ಜಲ್ಲ ಬೇರೆ ಮಂಗಳೂರು ಹೋಗಿದ್ದೀನಿ ಪೂರ ಅರಣ್ಯಕ್ಕೆ ಇರ್ತಾರೆ ಅಂದು ಮಾರ ರಿಕ್ಷಾ ಎಲ್ಲ ಬಿಡೋಡು ಆಕ್ಟಿಂಗ್ ಎಲ್ಲ ಮಾಡ್ಕೊಡು ಬೇ ಇರ್ಬಿಡ್ತಿ ಕೂಲು ಸಲ ಬಿಡ್ತಿ ವೆಲ್ಕಮ್ ಟು ಸಂಚಾರಿ ಸ್ಟುಡಿಯೋ ಇನ್ನು ಅಂಕ್ಲು ಏತನೇ ದಿನ ಅಂತ ಶೂಟಿಂಗ್ ನಾಲ್ನೇ ದಿನ ಅಂತ ಶೂಟಿಂಗ್ ಅಂಕ್ಲು ಒಂಜಿ ಲೊಕೇಶನ್ ಬೈದ ಇಲ್ಲದಲ್ಲ ಈ ಶೂಟಿಂಗ್ ಒಂದು ಎಸ್ ಕಂಕನ ಇನ್ನು ಬರ್ತದೆ ಇಪ್ಪತ್ತು ಓದ್ವಿರು ಡೈಲಾಗ್ಸ್ ಕಾಪಿ ರೈಟೆಡ್ ಹಾಯ್ ಫ್ರೆಂಡ್ಸ್ ಇತ್ತೆ ಪಾತಿರೋಲಿ ನಮ್ಮ ದೀಕ್ಷಿತ್ ಹಲೋ ನಮಸ್ಕಾರ ಯಾಂಗ್ ಎಕ್ಲು ನಮ್ಮ ಓಕೆ ದೀಕ್ಷಿತ್ ಇಲ್ಲಿ ಆಗಿ ಅಂಚ ಗೊತ್ತು ಈರೊಂಜಿ ಗುಡ್ ಮಾರ್ನಿಂಗ್ ಪನ್ಲೆ ಶುಭೋದಯ ಅಂತ ಮಾನ್ಸರೆಗ್ಲ ಶುಭೋದಯ ಮಾನ್ಸ ಬಂದುಲೆಗ್ ನಮ್ಮಕ್ಕಿಗೂ ನಟವರಿ ಎಷ್ಟೋಗ ಕುಶಲ ಪೆರುಲೇರು ಬೇರೆ ರಾಜ್ಯ ಪಾತ್ರ ತುಲೇ ಅಂಚೆಗೆ ನಮ್ಮ ಕೂಲ್ ಕುಶಲದ ಮೈಂಗ್ ದಿನೇಶ್ ನಾಯ್ಕ್ ಗಾಂಧಾರಿ ಮಜ್ಜರು ಗಾಂಧಾರಿ ಮಜ್ಜಲ್ಲ ಗಾಂಧಾರಿ ಮಜ್ಜಲ್ಲ ಈಗ ಗಾಂಧಾರಿ ನಮಸ್ತೆ ಬಂದುಲ ನಮ್ಮ ಏ ರಾಕಿಂಗ್ ಸ್ಟಾರ್ ಎಸ್ ಕಮಿಂಗ್ ನಮ್ಮ ಒಂಜಿ ಮೂವಿ ನಾಲ್ಕು ಜನಕ್ಕೆ ಗೊತ್ತಾವಡು ಸಂದೇಶನ ಸಮಾಜಕ್ಕೆ ಸರಡು ಅನ್ಪೊಂಜಿ ಉದ್ದೇಶಕ್ಕೆ ಎಂಗ್ಲ ಕೂಲ್ ಕುಸಲ್ದ ಸಂದೇಶ ಒಂಜಿ ಮುದೇಲ್ ಪನ್ಪೊಂಜಿ ಸಂದೇಶ ಅಂಚೆ ಎಂಕ್ಲ ಒಂಜಿ ಒಟ್ಟು ಸೇರಿದ ಒಂಜಿ ಮಂತೊಂದುಲ ಇನಿ ಅಕೇರ್ದ ಶೂಟಿಂಗ್ ಆತ ನೀವು ಡ್ರೆಸ್ ಮಾಡ್ತಾರೆ ಗೊತ್ತು ಬುಕ್ಕ ಲುಂಗಿ ಅವೇನಾ ಆಯ್ತಾ ಫೋಟೋ ಬುಕ್ಕ ಮಣತ್ತಾನೆ ಬಾದ ಟೂಪೇನೆ ಅಲ್ಲಿ ನಾಯಿ ಜೆತ್ತದು ಬುಕ್ಕ ಬೇಲೆಗೆ ನಮ್ಮನೆ ಸೇರಡು ಟಪ್ಪಲ ಫಂಡರ್ ನನ್ನಿಕೊಂಡಲ್ಲಿ ದಿನವನ್ನ ದಿಲ್ಲಾಂಡ್ ಅವಲೇ ಕಂಗ್ಲೋಡ್ ಹೋಗಿದ್ದೀನಿ ಕನಕ ಅಂದೆ ಕುಂಭಕನ ಕಾಡಿಗೆ ಪಾಡ್ಲೆ ನಂಕಂಚೆ ಗೊತ್ತು ಲಾಂಗ್ ಇರ್ದಿರಗೆ ಕಾಟ ತೋಜಿಂಡ ಲಾಂಗ್ ಬುಕ್ಕ ಪೂರ ಶಾರ್ಟ್ ಆಡ್ತೆ ಬುಕ್ಕ ಇರ್ನ ಮಲ್ಲ ಕಾಟ ತೋಜಿದಿಲ್ಲ ಕಂಗ್ಲೋಡ್ ಎಂಬಿ ಕಂಗ್ಲೋಡ್ ಹೋಗಿದ್ದೀನಿ ಪೂರ ಅರಣ್ಯಕ್ಕೆ ಇರ್ಪಾರ ಅಂದು ಮಾರ ರಿಕ್ಷಾ ಎಲ್ಲ ಬಿಡೋಡು ಆಕ್ಟಿಂಗ್ ಎಲ್ಲ ಮಾಡ್ಕೊಡು ಬೇ ಇರ್ಬಿಡ್ತಿ ಕೂಲು ಸಲ ಬಿಡ್ತಿ ಇರ್ಪಾರ ಆಕ್ಟಿಂಗ್ ಎಲ್ಲ ಮಾಡ್ಕೊಡು ಕುಶಲ ಗ್ಯಾರಂಟಿ ಅದರ ವಿಷಯ ಗೊತ್ತಿಲ್ಲ ಆ ಜನಕ್ಕೆ ಓಕೆ ಅದಂತ ನಾಳೆ ಬಂದಾಗ ನಾಳೆಗೆ ಬಲ್ಟಿ ಈಗೆಲ್ಲ ಇಂಚ ಮಾತಾಡಿದಾರೆ ಸರ್ ಅಂಚೆ ಮಾತಾಡ್ತೀವಿ ಬಾಯಿ ಮಗುರು ಅಧಿಕ ಬರ್ಸಂಗ ಬ್ಯಾವರ್ಸಿ ರಂಡೆ ಮಗನ ಸರಿ ಮಗು ಹಾಕಿದವ ತುಲೆ ಏನು ಕೈನ 10 ವರ್ಷ ಜಿಮ್ ಅಲ್ತದಲ್ಲ ಜಿಮ್ ಅನ್ ಪರಂಕಿ ಈಕ್ವಿಪ್ಮೆಂಟ್ ಸರಿ ಜಿಮ್ ಬಾಡಿಯ ಆತದ ಅವಿ ಪಡಿ ಜಿಮ್ ಚೂರು ಸರಿ ಬೋ ಎಂಕಲ್ ಲಾಕ್ಡೌನ್ ಐ ಬುಕ್ ಏನು ಈಕ್ವಿಪ್ಮೆಂಟ್ ಬರೀತೇನೆ ಇಲ್ಲಳಿತೀನಿ ಬರ ಮಾರಿ ಸೊ ಅಂಚ ಇತ್ತೆ ಪ್ರೆಸೆಂಟ್ ಏನು ಬುಲ್ಪು ಕಡಪಿಗಲ್ಲಿ ಪ್ರಾಕ್ಟೀಸ್ ಮಾಡ್ಪೆ ಕೊಂಚ 10 ಗಂಟೆ ಏನಾಗ ತುಲಿ ನೆಟ್ ಪ್ರಾಕ್ಟೀಸ್ ಮಾಡ್ದೆ ಪಡ್ಮಾರ ಪೊಲ್ಪೋರ್ಚಿ ನಾನು ಇಂಚ ತುಲಿ ಇಂಚ ನೀವು ಕಾರ್ಗೆ ಜಿಮ್ ಈ ಮೂಲ ಮಸಲ್ಸ್ ಪರ ಇಂಚ ಗಟ್ಟಿ ಆಗ್ಬೋದು ಗಟ್ಟಿ ಶುರು ಆಗ್ಬೋದು ಇದು ಲಾಕ್ಡೌನ್ ಆಗಿರ್ಕೊಂತ ಕಮ್ಮಿ ಆದನ ನಮಸ್ತೆ ಸಂಚಾರಿ ಸ್ಟುಡಿಯೋದ ಒಂಜಿ ಲಾಗ್ ಆವೊಂದುಂಡು ಬೇರೆ ಸಂತೋಷ್ ನೆಲ್ಲಿಯಾಡಿ ಬಂಡದು ಬೇರೆ ನಮ್ಮ ಕಲಾವಿದರು ನೆಲ್ಲಿಯಾಡಿದ ಒಂಜಿ ಆರ್ಟಿಸ್ಟ್ ಆದುಲ್ಲೇರು ಸೊ ಅಂಚ ಒಂಜಿ ಎರಡು ಪಾತಿರ್ಲಿ ಕೂಲ್ ಕುಸಲ್ದ ಬಗ್ಗೆ ಎರಡು ಪಾತಿರ್ಲಿ ನಮಸ್ತೆ ಸಂತೋಷ್ ಕುಮಾರ್ ನೆಲ್ಲಿಯಾಡಿಯಾನೆ ಕೂಲ್ ಕುಶಲ ಬಾರಿ ಶೋಕದ ಪ್ರೋಗ್ರಾಮ್ ಕೊರೊಂದುಲ್ಲೇರಿ ಅಂಚನೆ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಕೊರಡು ಪಂಡದು ಏನಾಕ್ಲಿಕ್ಕೆ ನಿಖಿಲ ಬುಲ್ಪೋಡು తర కొందు పులిపోడు తర ఆకారండు నెలకు పూర తర ఆక గుజలు పోవు గుజలు ఇప్పుడు నాలు ఆరు వచ్చి मेरा मोबाइल किसे टिपाಡು ಸೊಂಟೋಡು ಹಂಗಿದೆ ಟಿಪಾಡೆ ಈ ಕಾಲ್ ಆರಿಗೆ ಬರ್ತದೆ ಒಂದು ಕಾಲ್ ಬರ್ತದೆ ಬನ್ನ ಇದನ್ನ ಅದಕ್ಕೆ ನಂಜನ ಕಾಟುವ ನಾ ಬಾಚರಿ ಇಜ್ಜಿ ಬೋಣ ಬುಲ್ಪುಲ ಇದು ಹಾಕಿದು ಕಾಲ್ ಅಂತ ಅಲ್ಲಿ ಪೋತದ ಅದಕ್ಕೆ ನಾಯಿ ಬನ್ನಗ ಸಾದಿರ ಬನ್ನಗ ಇರೆ ಕಾಲ್ ಮಾಡ್ತಾರೆ ಸಂತಾನ ಬಂಡ ಹಾಕಿದು మీరు ಕಾಲ್ ಮಾಡ್ತಿದ್ದಾರೆ ನಾನು ಸುಮಾರು ಬಂತು ಇದು ತಿಪ್ಪಿದೆ ನಾಯಿ ಮಗ ಇತ್ತ ಫಿರ ಆಡೆ ಎತ್ತನಾಗ ಇರ ಕಾಟದ ಪಾನಗ ಇದು ಕಾಲ್ ಮಾಡ್ತೀನಿ ಇದು ಪರಂತ ಸಂತಿನ ಕಟ್ಟುವ ಆಯ್ತು ಆತು ಬರ್ತಾನೆ ಬೈಕ್ ಹೋಗಿ ಎಂಟ್ರಿ ಅವು ಕಾಟ ಮೂಲಿತ್ತು ನಮ್ಮ ಮುಲ್ಪರ್ ಕ್ಯಾಮರಾ ದೀಪ
ಮೂಲ ಕಾಟ ಅವು ಅಲ್ಪ ದೂರ ಕಟ್ಟೆಜ್ಜ ಕಟ್ಟೆ ಅಲ್ಪ ಬತ್ತು ಉಂಟು ಬತ್ತೇರು ಒಂದು ಆತೆ ಇನ್ನು ಅಮ್ಮ ಪೇಟೆಗೆ ಮರ್ದು ಬೋದಿಪ್ಪಾಗ ಹೌದಣ್ಣ ತೂಲೆ ಆ ಜನ ಬೇಗ ಮುಗಿಯರನೇ ಕಾತುಂಟು ಅಣ್ಣ ತೂಲೆ ಈರ್ಪನ್ಲ ಡೈಲಾಗ್ ನನ್ನದು ಆಗಿಜ್ಜ ಬುಲ್ಪ ಮಾರಾಯ ಕರಿನ ಪೂರ ಕರಿದಾಂಡು ನನ್ನ ಬುಲ್ತಿದ್ದು ಆದ ಪ್ರಯೋಜನ ಆಕ್ಷನ್ ಇದು ಆಗಿಂಚ ಬುಲ್ಪ ಮಾರಾಯ ಕರಿನ ಪೂರ ಕರಿದಾಂಡು ನನ್ನ ಬುಲ್ತಿದ್ದು ಆದ ಪ್ರಯೋಜನ ಒಂಜಿ ಲೊಕೇಶನ್ ಶೂಟಿಂಗ್ ಆಂಡಿಂಗ್ಲ ಮತ್ತೆ ನೆಕ್ಸ್ಟ್ ಲೊಕೇಶನ್ ಪೋನಿಲ್ಲ ಹಾಂ ಅವ ಮನಸೈನಾತಿ ಅಂಚೆ ಮನಸ್ಸಾಗ್ತಾ ಪೋಂದಿಲ್ಲ ಒಂಜಿ ಗೊತ್ತಾರುಂಟು ಏರನೇ ಗೊತ್ತಾಪನ ಇಂಚಿನ ಕಥೆ ನಮ್ಮ ಜಸ್ಟ್ ಬರಲ್ಲು ಅಂಚ ಸಂಚಾರಿ ಸ್ಟುಡಿಯೋ ನಮ್ಮ ಕ್ಲೌಡೆ ಬರೋನುಂಡು ಅಂಚ ಒಂದು ಲೆಂಕ ಮಾತ ಹೋಳಿಗೆ ಮಾರೆ ಸೂಪರ್ ಪ್ಲೇಸ್ ಇಟ್ಟು ಬಟ್ ಇದು ಒಂದು ಅದು ಸಂಪೂರ್ಣ ಇದೆ ಬಾರಿ ಕರ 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 ಒಕ್ಕ ಫೋನ್ ನಾಡು ಪೋಯಿ ನಮ್ಮ ಫಸ್ಟ್ పోయి ಲೊಕೇಶನ್ ತುಕ್ಕ ಅಂದು ಮೂಲೆ ಶೂಟಿಂಗ್ ಮಲ್ತೊಲ್ತೀನಿ ಒಂಜಿ ಕೊಟ್ಟಿದ್ದು ಆತು ಒಂಜಿ ಶೂಟ್ ಮಲ್ಪುಗನ ಬರ್ಪುನ చెప్పుడు కుదివస్తుంటే కుదిరి బస్సులు ఎత్తున్నాయి రాలపచ్చి ನಮ್ಮ ಇಂಚಿನ ಗೊತ್ತಿಲ್ಲ ಮೇನ್ ಖಾಲಿ ಕನಕ ರಾಶಿ ಹೋದ್ರೆ ಮಲ್ಲ ಮಕ್ಕಳು ತೂಕ ಹೋಗ್ತದೆ ನಂತರ ಬುರ ಮಾತ್ರ ನಿಗ್ರೆ ಕ್ಯಾಮರಾ ಮೇಸ್ರಿ ಮೇ ರಾಶಿ ಸೂಪರ್ ಅಲ್ಪೊಂದು ಪ್ಲೇಸ್ ಉಂಟು ತುಳಿಗೆರ ಹೂವೆಲ್ಲ ಬೇರೆ ಬರ್ತದೆ ಸೂಪರ್ ಕಲ್ಲು ಕಟ್ಟುದು ನಗ್ಲಿ ಅಂತ ನಿಜವಾದ ಕಲ್ಲು ಇಂಚನೆ ಕಟ್ಟೋಡ ಇಂಚನೆ ದೇವಣ್ಣ ಇಂಚು ಮಲಿಪುಜಿ ಇಲ್ಲಿ ಬರ ಮೇಸಿನ ಆಗ್ಲಿಕ್ಕೆ ಆಯ್ತು ನಿಗ್ಲಿ ಒಂಜಿ ಹೊಡ್ದ ಅಲ್ಲದ ಕೋರ್ ಇಡು ನಾ ಮಗರನ ನಾವು ಸಿಮೆಂಟ್ ಸಾರಿ ಇಜ್ಜಿನ್ ಇದು ಗ್ಯಾರಂಟಿ ಮಗರ ಅಂದದ ಇದು ಮಗರಂದು ಮೇಸ್ತ್ರಿ ದಿನೇತಿ ಬೋಡತು ಅದ ఇది కల్లత్త ఇది కల్లత్త ఇది కల్లత్త ఏకశిల విగ్రಹ తడ్డ చెప్పుడుతుంది ಡ್ರೆಸ್ ಇತ್ತೆ ನಮ್ಮ ಒಡೆ ಬಂದಿಲ್ಲ ಬಂಡ ನಮ್ಮ ಒಂಜಿ ಪೊತ್ತಾರ ಬಂದಿಲ್ಲ ಏನನ್ನ ಗೊತ್ತಾಪನ ಆತ ಆಯನ ಗೊತ್ತಾಪನ ನಂದು ಬುಕ್ಕ ತೂಕ ನಮ್ಮ ಇಂಚಂದಿ ಪೆಟ್ರೋಲ್ ಬಾಡ್ದಿರಿ ಮಿಲ್ಲ ಜಾರಿದೆ ಬೊಗ್ಗ ಅಂದ ಕಾಂಪಿಟೇಷನ್ ನೋಡಿ ಇಟ್ಲ ಪೆಟ್ರೋಲ್ ಆಗ್ತದೆ ಪೆಟ್ಟಿಗೆನೆ ಬಾರ್ದು ಬಿಡ್ಲಿ ಪತ್ತನು ಬಿಡಿ ಡೀಸೆಲ್ ಹತ್ತಿ ಪೆಟ್ರೋಲ್ ಹತ್ತದ ಕಾರ್ ತೆಪ್ಪಿ ಅವ್ರು ಹೋದಿರಲ್ಲಿ ಅಂದು ಹೋದಿರಲ್ಲಿ
ಆ ಕುರ್ಚಿ ಒಂದೇ ಟೇಕ್ ಬಣ್ಣಾಗ ಹಾಕ್ಲಿ ಬೇತ ಕಾರಜ್ಜಿ ನಡಿಯಾ ಎಲ್ಲಿ ಪುರ್ಚಿ ಕೊಡ್ಲ ನಡಿಯಾ ರೆಡಿ ಆ್ಯಕ್ಷನ್. ಓಕೆನಾ? ಬುರ್ಲೆ ದಪ್ಪಲೆ ಚಾ ಬರ್ದ ಅಂಡ್ ಇಂಕ ಮಲ್ಲ ಹೋಟೆಲ್ ಚಾ ಬರ್ದ ವಾಪಸ್ ಹೋಗಲ್ಲ ಕಾಸು ಬರೋದಿಲ್ಲ ಐತೆ ನನಗೆ ಇಲ್ಲೇ ತಿನ್ನು ಶೂಟಿಂಗ್ ಮಾಡ್ಕೊಂಡು ಅದಕ್ಕೆ ಹೊಡೆದು ಇಲ್ಲೇ ಮುಂದೆ ನಾಡಕ ಬಂದಿಲ್ಲ ಮಾಂತರಿ ಗ್ಲಾಸಲ್ ಮೇಲೆ ಶೂಟಿಂಗ್ ಉಂಡೈತೆ ಫುಲ್ ದುಡ್ಡು ಇಪ್ಪು ನಮ್ಮ ಬೇರು ಮೈನು ದುಡ್ಡು ಪ್ರೊಡ್ಯೂಸರ್ ಬೇರು 10 కాదు కాదు